ಅಂದ್ರೆ ನಿಕ್ಲಿಗೆ ಪ್ರತ್ಯಕ್ಷವಾಗಿ ನಿಂಗೆ ತೋಜಿ ಬಂದಲ್ಲ ಇಂಚಿನ ಮತ್ತೆ ವೇಲೆ ಮನ್ಪು ಅಂದ್ರೆ ತುಲೆ ನಂಗೆ ಇತ್ತ ಗೊತ್ತ ಕಮೆಂಟ್ ಜನಕ್ಕೆ ಎಂಜಾಯ್ ಮಾಡ್ತಾರೆ. మరి ఫాస్ట్ దయపండి బడా ఉంది దయపండ ఈ నాకుల ఇంకల కజిపినల్ రెడీ ఆకు థర్డ్ ఏజ్ బండ ఇంక వత్తే లేట్ ಲಕ್ಕಿನಿ ಲೇಟ್ ಬೈಕ್ ಪೂರ ಬೇಲೆ ಲೇಟ್ ಒಂಜಿ ಪೋದು ವತ್ತ ತುಯ್ಯದೆ ಬ್ಲಾಗ್ ಇಂದುನೆ ಆಯ್ತು ಅರ್ಧ ಪಾರ್ಟ್ ನೆಕ್ಸ್ಟ್ ಬ್ಲಾಗ್ ಅಂಚ ಇಂಕ್ಲಿದೆ ಮಟನ್ ಬಿರಿಯಾನಿ ಮಂತುಲ್ಲ ಅಂದ ಅತ್ತ ಅಂದು ಐಗೆ ತೆಂಕ್ಲೊಂದು ಶೋಕದ ಹಾ ಬೇಬಿ ಪೊಟ್ಯಾಟೊ ಬೇಬಿ ಪೊಟ್ಯಾಟೊ ಜೋಕುಲು ಪೊಟ್ಯಾಟೊ నేను ತೆಂಕ್ ಫಸ್ಟ್ ರೋಸ್ಟ್ ಮನ್ಪು ಗಂದುಲ್ಲ ಹಾ ಸೊ ಎಣ್ಣೆ ಪಾಡ್ದ ಹಾ ಪಾಡ್ದು ರೋಸ್ಟ್ ಮನ್ಪು ಅಂತ ಹಾ ಇದೊಂದು ಶೊಕ್ಕು ಫ್ಲೇವರ್ ಬರ್ತದೆ. ಓಕೆ ಬೇಬಿ ಪೊಟ್ಯಾಟೊ ಅದಲ್ಲ ಸ್ಟೋರಿ ಇಂಡಿಯನ್ನ ಬೇಬಿ ಪೊಟ್ಯಾಟೊ ದಾಲ ಉಂಡು ಹಾ ಮರೆತು ಹೋಗ್ತು ನಂಗೆ ನನ್ನ ಮೆಮೊರಿ ಅಂತ ಸ್ಲೋ ಆತ ಪೂರ ಮರೆತು ಹೋಗ್ತು. ನಾರ್ತ್ ಉಡುಪನಾಗ ಎತ್ತಿನ ನಾರ್ತ್ ಈಸ್ಟ್ ಉಡುಪನಾಗ ಹಾ ಅದು ಪೂರ ಭಾರಿ ಫೇಮಸ್ ಬೇಬಿ ಪೊಟ್ಯಾಟೊ. ಓಕೆ ಆಯ್ತಾ ಚಾಟ್ಸ್ ಪೂರ ಮನ್ಕೋರು ಶೋಕ ಬೇಬಿ ಪೊಟ್ಯಾಟೊ ಒಯ್ಕ್ ಇರುತ್ತೆ ಮಟನ್ ಮಟನ್ ಬಿರಿಯಾನಿ ಮಾಡ್ತೆ ಮಟನ್ ಬ್ಲಾಗ್ ಮಟನ್ ಬಿರಿಯಾನಿ ಮಾಡ್ತಿದ್ದೆ ಬಿರಿಯಾನಿ ಅಂತ ಚೇಂಜ್ ಆಗಿ ಬಿರಿಯಾನಿ ಅನ್ಕೊನಿ ಹಾ ಅವು ದಾದ ಬಂಡ ಮಟನ್ ಸಪ್ರೇಟ್ ಬಿರಿಯಾನಿ ರೈಸ್ ಸಪ್ರೇಟ್ ಪಕ್ಕ ವೆನ್ ಜೋಡ್ಸವ್ರು ಓಕೆ ಆಯ್ತು ಮಟನ್ ಬಿರಿಯಾನಿ ನಮ್ಮ ದಮ್ ಬಿರಿಯಾನಿ ಹಾ ಆಯ್ತೊಟ್ಟಿಗೆ ಪೊಟ್ಯಾಟೊ ಪಾವ್ ಪೊಟ್ಯಾಟೊ ಪಂಡ ನಾರ್ತ್ ಹಾಕ್ಲಿ ಪೊಟ್ಯಾಟೊ ಪಾರಡಿಜಿಂದ ಹಾಕ್ಲಿ ಬಿರಿಯಾನಿ ಇಂಚಿಗೆ ಅವು ಇಂಚಿನ ಬೇಬಿ ಪೊಟ್ಯಾಟೊ ಮಲ್ಲ ಪೊಟ್ಯಾಟೊ ಪಾಡು ಅರ್ಧ ಪೀಸ್ ಮಾಡ್ಬೇಕು ಒಂದು ಪೀಸ್ ಪೊಟ್ಯಾಟೊ ಒಂದು ಪೀಸ್ ಚಿಕನ್ ಕೊಡ್ಬೇಕು. ಇದು ಯಾಪದ ನಾರ್ತ್ ಬಂಪರ್ ಇದು ನಾರ್ತ್ ದಾಯಿ ಆತ್ಲ ಸೌತ್ ಇಂಡಿಯಾ ದಾದ ವಿಷಯ ಇರ್ನ ಅಲ್ಲೇ ಓ ನಾರ್ತ್ ಯಾಪದ ನಾರ್ತ್ ಬೇಲೆ ಶುರು ಅನ್ನಾಗ ಏನು ಅಲ್ಪ ಇತ್ತೀರ ತಂಚದ ಹಿಂಗೆ ಅವೇ ಮೆಮೊರಿ ಇಪ್ಪು ಬೇತೆ ಇಜ್ಜಂಡ ಹಾ ಬೇಲೆ ಶುರು ಅನ್ನಾಗ ನಾನು ಅವಲಿತ್ತೀನಿ ಸೊ ಅವೇ ಹೆಂಗೆ ಮೆಮೊರಿ ಜಾಸ್ತಿ ಇಪ್ಪು ಬೇತೆ. ಹಲೋ ಅಣ್ಣ ನಮಸ್ಕಾರ ದಾದ ಅವಸ್ಥೆ ಇರ್ನ ಓ ನೀರುಳ್ಳಿ ಖಾರ ಉಂಡಿಗೆ ಅದಕ್ಕೋಸ್ಕರ ಕಣ್ಣು ಕೊಂಚ ಸೇಫ್ಟಿ ಅಂತೀನಿ ಉಳ್ತೊಂದಿಲ್ಲ ಎಂದು ಬೆಲೆ ಅನ್ನ ಪ್ರಾಬ್ಲಮ್ ಖುಷಿ ಆಗು ನೀರುಳ್ಳಿ ಕಟ್ಟ ಅಂತ ರೈಟ್ ಅದಲ್ಲ ಈ ಬ್ಲಾಗ್ ಮಿನ್ ಇಟ್ಟದಲ್ಲ ಬರು ಬಂದುಲ್ಲ ಅಟ್ಲೀಸ್ಟ್ ಒಂದು ಒಣ ಸಣ್ಣ ಅವು ಇದೇ ಬರ್ತೀನ ಎಂಗ್ಲೇ ಬರ್ತೀನ ಎಂಗ್ಲಿಗೆ ಲಾಸ್ಟ್ ಚೊಂಬೆ ಅಂದು ಈ ಸಲ ಕಪ್ಪು ನಮ್ದು ಅಂದ್ರೆ ಮುಲ್ಪ ಉಂಡಿಯಾ ಏತ್ ರೆಡ್ ಬುರ್ಚಿ ಎಂಗ್ಲಿಗೆ ಒಂದೆರಡು ಮಾತಾಡ್ನಲ್ಲಕ್ಕೆ ಏನುಂಡು ಎಸ್ ಕಮಾನ್ ಅಂಚ ಅದು ಮಟನ್ ಒಂಜಿ ಬಾರಿ ಶೋಕದ ಕಜಿ ಪಂಪ ರೆಡಿ ಆದುಲ್ಲೇರು ಬೈಜಾನ್ ಎಂಗ್ಲ ಮೈಕ್ ಶೋಕಿತ್ತನ ಕಮೆಂಟ್ ಪಂಪ್ಲೆ ಕಮ್ಮಿದ ಮೈಕ್ ವಾಯ್ಸ್ ಕೇಂದ್ರ ಪನ್ಲೆ ವಾಯ್ಸ್ ಕೇಂಜ್ ನಕ್ಲೆ ಬ್ಲಾಗ್ ಇಂಚ ಗೊತ್ತಾವ ವಾಯ್ಸ್ ಕೇಂದ್ರ ಬಂದು ಗೊತ್ತಾವ ಫ್ಲಕ್ಚುಯೇಷನ್ ಅವನುಂಡು ಅಂಚ ಅದು ಮಟನ್ ರೆಡಿ ಉಂಡು ಬಾರಿ ಶೋಕದ ಮಟನ್ ಓಟ ಇಂಡಿಯಾ ಮಟನ್ ಪಾಕಿಸ್ತಾನ ಮಟನ ಇಂಡಿಯಾ ಬೇಲೆ ಬಂದವರು ಕುಲ್ತೊಂಡು ಬೇಲೆ ಮಾಡ್ತಿರ್ತಾರೆ ಅತ್ತಿ ಈಗ ಬೇರೆ ತೋದು ಬೇಜಾರಾದ ಅಂದೆ ಅಲ್ಲಿ ಅಂದ ಅತ್ತ ಬನ್ಲಿ ದಿಕ್ಕಾರ ಕೊರ್ಕ್ಲೆ ಅಂದ ತೆಪ್ಪು ಅಂದ ಎಂಕಲ್ಲ ಮನ್ಪ ಮಸ್ಸ ತೂತ ನಿಕ್ಲಿ ವಿಡಿಯೋ ಪ್ರೂಫ್ ಎಂಕ್ಲ ಬಾನೋಡೊಂದು ಇಚ್ಚಿ ಇನ್ನು ಎಂಕಲ್ ಫುಲ್ ಟೇಕ್ ಓವರ್ ಮಂತದ ಕಿಚನ್ ಎಂಕ್ಲೆ ಮನ್ಪ ಎಂಕಲ್ ಎದುರು ಬರ್ತದ ವಾಲಂಟಿಯರ್ಲಿ ಬಂತ ಆನ್ಲ ಫುಲ್ ತಂಚ ಬಂದ ಬೇಜಾರಾಗ್ತದೆ ಎಂಕ್ಲ ಅಡಿಗೆದ ವಿಡಿಯೋ ತೋದ್ನಿಕ್ಲ ಅಡಿಗೆ ನಂಪೆರೆ ಹೋಚಿ ಎಂಕ್ಲ ಫನ್ ಗೋಸ್ಕರ ರೆಕಮೆಂಡ್ ನೆರವಾರು ಸರಿ ಆಗ್ತಿದ್ದ ಎಂಕ್ಲೆಗೆ ಮಾತ್ರ ಮನ್ಪೆರೆ ಆಪುಂಡು മനസ്സിലായോ ಇಂಗ್ರೀಡಿಯಂಟ್ ತಿಂಡ್ರೆ ಇಂಗ್ರೀಡಿಯಂಟ್ ಓ ಪಾರ್ದ ಮನೆಗೆ ಓಲಾಗುಡು ಗೊತ್ತಾವ
ದಿಸ್ ಇಸ್ ಫಾರ್ ಫನ್. ಈ ಮಸಾಲ ಪೂರ ಆಗ್ಬೇಕಂತ ಮಟನ್ ಪಾಡೋದಿಲ್ಲ. ಇಂಡಿಯನ್ ಮಟನ್ ಕೆಜಿಗೆ ಎಷ್ಟು ಬೈ? 44 44 ಪಂಡ 44 ಇಂಟು 23 ಏತಾಂಡಿ 22 800-900 ರೂಪಾಯಿ 900 ರೂಪಾಯಿ ಕೆಜಿ. ಊರ್ಡ್ಲಾತ್ತೆ ಊರ್ಡು 500 500 ಉಂಟಾ ಇತ್ತ ಗೊತ್ತು ಜೇತುಂಟು ಮಾಸ ಫುಲ್ ಮಾಸ ಎಲುದೆಲ್ಲ ಕಮ್ಮಿ ಇತ್ತಂಡು ಅಂಚ ಪನೋಲಿ ಫ್ರೆಶ್ ಅಂಚ ಪನೋಲಿ ಮಟನ್ ಭಾಷೆ ಹೋಗ್ಕೊಂಡು ಇಂಗ್ಲೇ ಗೊತ್ತು ಜಿ ಈ ವಿಡಿಯೋ ರೆಕರೆನ್ಸ್ ಹಾಕಲ್ಲ ಬೆಚ್ಚಾಡು ಮಟನ್ದ ಗುಡ್ ಕ್ವಾಲಿಟಿ ಬರ್ಪುಂಡು. ಗುಡ್ ಕ್ವಾಲಿಟಿ ಬರ್ತದ ತಿಂದಿದ ಲೂಸ್ ಮೋಷನ್ ಆಪುನ ಚಾನ್ಸಸ್ ಉಂಡು. ಅಂದ್ರೆ ಏನು ಪನ್ಪುಜಿ ಮಟನ್ ಎಡ್ಡೆ ಹೋಗ್ಕೊಂಡು ಇಂಡಿಯನ್ ಮಟನ್ ಎಡ್ಡೆ ಉಂಡು, ಪಾಕಿಸ್ತಾನ ಮಟನ್ ಎಡ್ಡೆ ಉಂಡು. ಇಂಡಿಯನ್ ಮಟನ್ಗೆ 47 ಅದೇ ಬಾಯಿ 44, ಪಾಕಿಸ್ತಾನದ 34 ದಿರಮ್ ಡಿಫರೆನ್ಸ್ ಉಂಡು. ಗೊತ್ತಿತ್ತು ಓಕೆ ನೋಡ ಕಡೆ ಟ್ರಾನ್ಸ್ಪೋರ್ಟೇಷನ್ ಕೈತಲ್ಲ ಪಾಕಿಸ್ತಾನ ಎಂಗ್ಲೆಂಡ್ ಅಂತ ದೂರ. ನೋಟ್ ದಿಸ್ ಪಾಯಿಂಟ್ ಯುವರ್ ಆನರ್. ಟ್ರಾನ್ಸ್ಪೋರ್ಟೇಷನ್ ಕಮ್ಮಿ ಇತ್ತನೇಗ ಮಟನ್ ರೇಟ್ ಕಮ್ಮಿ ಅಂಚ ಅದು ಇಂಗ್ಲೇ ಆಂಡಲ್ಲಿ ಇಂಗ್ಲೇ ಇಂಡಿಯಾದ ಮಟನ್ ಅಂದ ವಿ ಪ್ರೌಡ್ ಆಫ್ ಯುವರ್ ಇಂಡಿಯನ್ಸ್. ಕರೆಕ್ಟ್. ಅವು ಈತಿಯಲ್ಲಿ ಕುಕ್ಕರ್ ಇರು ಈತ ಮಲ್ಲ ಮಟನ್ ಪಾಡ್ ಬೇಯ್ದಾಯ್ಬೇಕು ಅಂತಾನೆ ಆಪ್ ನೀವು ಬೇಯ್ಪುಂಡತ್ತೆ ಬೇಯ್ಬೇಕು ಪುಸ್ಕ ಅಂತ ಸರಿ ಆಪುಂಡು. ಎಕ್ಸ್ಕ್ಯೂಸ್ ಮೀ ಟೊಮೆಟೊ ಕಟ್ಟಿಂಗ್ ಆಂಡ್ ಬೇತೆ ಬೇಜಾರುಂಡು ಇಂದಿರಾದೇತ ಅವು ಬರ್ಚಿ ನಮ್ಮ ಕುಟುಂಬ ಸೇರ್ನತ್ತು ದೂರ ಮೆಸೇಜ್ ಪಾಡೋದು ಡೈರೆಕ್ಟ್ ಬೇಗ ಟೈಪ್ ಅನ್ನ ಎನ್ನ ಬಡಿ ಚೆಕ್ ಮಾಡ್ತಾನೆ ವಿಡಿಯೋ ದೊಪ್ಪನೆ ಜಾಸ್ತಿ ಕಮೆಂಟ್ಸ್ ಓ ರಾಮಕೃಷ್ಣ ಅಂಚೆ ಮಾತಾ ಒಂದುಂಡತ್ತೆ ಪಾಪ ಮಾರ ಆತಲ ಒಂಜಿ ಇರಿಗೆ ವಿಶ್ವಾಸ ಇಜ್ಜಿ ಬಂದ ಅದೇ ಪೂರ ವಿಡಿಯೋದೆಲ್ಲ ಫಸ್ಟ್ ವಿಡಿಯೋದಲ್ಲಿ ಫಸ್ಟ್ ಫೋಕಸ್ ಹೋದು ಕಮೆಂಟ್ ಪುಣ್ಯ ಏ ದಾದಾ ಬರುತ್ತೆ ಇರ ಇನ್ಸ್ಟಾಗ್ರಾಮ್ ವಿಡಿಯೋದ ತೆಲಿಪುನೆ ಜಾಸ್ತಿ ಕಮೆಂಟ್ ಹೋಗ್ತೀರಿ ಇಂಚಿನ ಮಾತ ಉಲ್ಲಾನ ಮಾತ ಕಮೆಂಟ್ ಜಾಸ್ತಿ ಮಾಡ್ಲಿ ನಂಗೆ ಇತ್ತ ಗೊತ್ತಾಗ ಕಮೆಂಟ್ ಜನಕ್ಕೆ ಎಂಜಾಯ್ ಮಾಡ್ತಾರೆ ಮರಳು ಕಮೆಂಟ್ ಬರ್ತನ ಜಾಸ್ತಿ ಸೌಂಡ್ ಬರೋದು ಖುಷಿ ಖಾಲಿ ಮೊಬೈಲ್ ತೆಲ್ತ ಒಂದು ದಾದ ಕಮೆಂಟ್ ಮಸ್ತಾನ ಅಂಚಿನ ಬಂದ್ಪೇರು ಯಾರು ತೂತ ಮಸ್ತಾನ ಕಮೆಂಟ್ ತೋನು ಕಾಲು ವಿಡಿಯೋದು ಖುಷಿ ದಾದ ಆಗ್ತದ ಅದಕ್ಕೆ ಖುಷಿ ಆಗ್ಲಿ. ಈಗ ಉಂಟು ಅಂಚಿನ ಜನಕ್ಕೆ ಉಪ್ಪಿರು ಅಕ್ಲದಕ್ಕೆ ಒಳ್ಳೆಯ ಅಂಚಿನ ಕೈ ಆಗಮಿಸಿದಂತಹ ಮನೋಜ್ ಬಂಗೇರ ಇವರಿಗೆ ಸ್ವಾಗತ ಸುಸ್ವಾಗತ. ಬಾಂಬೆಯಿಂದ ಇಳಿದು ಬಂದ ಮನೋಜ್ ಬಂಗೇರ ಅವರು ಎರಡು ಮಾತಾಡಕ್ಕೆ ಉರುಡು ಬಾರಿ ಬರ್ಸಗೆ ಅಂದೆ ಉರುಡು ಭಯಂಕರ ಬರ್ಸಗೆ ಇನಿ ಕಾಣೆ ಅಮ್ಮಗೆ ಫೋನ್ ಬಂದಿರ್ತೀರಿ ಸುದ ಬುಲ್ಪುಣ್ಗೆ ಗಂಟೆ ಮುಟ್ಟ ಪಾನಿ ಪೇಟೆ ಆತ ಜೋಡ್ ಬರ್ಸ ಗಾಳಿ ಬರತ್ತೆ ಇತ್ತನ ಕಂಡಿ ಬಾಕಲು ಎಂಕಲ ಮಟನ್ ಆವೊಂದು ಮಟನ್ದ ವಿಡಿಯೋ ಇಂಚೆ ಬರ್ಪುನು ಇಂಗ್ಲೆ ಗೊತ್ತಿತ್ತು ಪಕ್ಕಡೆ ಇಂಗ್ಲೆ ಟೈಮ್ ಪಾಸ್ ಓನಿ ಮಂದೊಂದುಲ್ಲ ದಯಮಂತ ಕ್ಷಮೆ ಪಡು ಅಂಡ ಬ್ಲಾಗ್ ಒಂದು ತೂಲೆ ಮಾರೆ ಒಂಚೂರು ಇಂಗ್ಲೆ ಸಮಟ್ ಮಂಪ್ಲೆ ರಾಂಪ ಮನ್ಪೇರಿ ನಮ್ಮ ಊರ್ದಕ್ಲೆ ಏಪಲ್ಲ ಬಿಡ್ತಿದ್ದೆ ಕೈ ಬಿಡ್ತಿದ್ದೆ ಬ್ಲಾಗ್ ಕಡೆ ಮಂದೊಂದುಲ್ಲ ಬೇತೆಗೆ ಬೋಪುಜ ನೇ ನಿಕ್ಲಿಗೆ ಪ್ರತ್ಯಕ್ಷವಾಗಿ ತೋಜಿ ಬಂದಲ್ಲ ಹೆಂಚಿನ ಮಾತ ಬೇಲೆ ಮನ್ಪು ಬಂದಿದೆ ತುಲೆ ಜವನಿಯರು ಹೆಂಚಿನ ಮಾತ ಬೇಲೆ ಮನ್ಪೇರು ಬಂದಿದೆ ಇದು ಕಾಲಿ ಒಂಜಿ ಇತ್ತೆ ಮಿಕ್ಸಿ ರನ್ ಮಂಪರ ಬರ್ತಂಡು ಕಾಲಿಂದೆ ಕುಕ್ಕರ್ ಪೂರ ವಿಸಿಲ್ ಹಾಕದಾಂಡು ಇತ್ತ ವಿಸಿಲ್ ಚೌಲಿ ಆಡಂತ ಗ್ಯಾಸ್ ಕೊಂಡು ಸೊ ಇತ್ತ ಮೆಲ್ಲ ಓಪನ್ ಅಪ್ಪ ಚಿನ್ನ ಮಾರ ಮಟನ್ದ ಆಯಿಲ್ ಉಂಡತೆ ವಿತ್ ಬಾತಿದು ಬಾಯ್ ನೀರು ಶಿವರ ಇಂಚ ಇಂಚ ತಿಂತುಕ ಸೂಪರ್ ಆತನಿಗೆ ಕಡೆಗೆ ಗತ್ತಿಜಿಗೆ ಅಲೆ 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 ಆ ಒಂದು ಬೇಬಿ ಪೊಟ್ಯಾಟೊ ತುಲೆ ಏಷೋಕು ಬೈದನು ಪಂಡ ತೆತ್ತಿಲ್ಲ ತೋಜೊಂದು ಅದೇ ಬೈ ಮಟನ್ ತುಲೆ ಆ ಮಾಸ ತುಲೆ ಇಂಕ್ಲಿಗೆ ಒಂದು ರೆಸಿಪಿ ಮೀನು ಬೋಡಿತ್ತು ಇಂಕ್ಲಿಗೆ ಡಿ ಎಮ್ ಅಂಪ್ಲೆ ಎಂಗ್ಲು ಕೊರ್ಪುಜ ಎಂಗ್ಲೆ ಗೊತ್ತಿತ್ತು ಯಾವ್ದಿತ್ತಿರು ಮಲ್ಲೆಜ್ಜಿ ತೂಲೆ ಗಾಯ್ಸ್ ಬಲೆ ಗಾಯ್ಸ್ ಇಂಕ್ಲ ಮಟನ್ದ ಗಸಿ ರೆಡಿ ಆಯ್ತು ಗಾಯ್ಸ್ ಮಟನ್ ಬೇಯ್ತುಂಡು ವಾವ್ ಮಟನ್ದ ಗಸಿ ರೆಡಿ ಆಯ್ತುಂಡು ಇದಕ್ಲ ಶಿವಿರ್ತ ತಿಂದು ತೂರು ಪನ್ಪೇರು ಬೈತಂಡ ಬೈತಣ ಅಂದು ತೋಳೆ ತೋಳೆ
ಬೆಚ್ಚುಂಡ ನಿಮಿಷ ಒಂದು ನಿಮಿಷ ತೂತು ಬೈತೀನಿ ಈ ಕೊಂಚ ಮಟನ್ ತಿನ್ಬೋದು ನಂಚ ಬಟಾಟೆ ತಿನ್ಬೋದು ತಿನ್ನಡಿ ಮಾತು ತಿನ್ನಡಿ ಸೂತು ಬೈದಿರು ಎಂಚ ಬಟಾಟೆ ಬೈದು ನಮ್ಮಲ್ಲಿ ಆತ್ಯಾವ ಹಿಂಗೆ ಟೇಸ್ಟ್ ಬಕ್ಕಾನ ಹಾಂ ಯಾ ಬೋಲೆ ಹಾಂ ಮಟನ್ ಮಟನ್ ಅಂತಲೇ ಬೆಚ್ಚುಂಡಿ ಬೆಚ್ಚುಂಡ ಪ್ಲೇಟ್ ಖಾಲಿ ಆಗ್ತದೆ ಹಾಂ ಲೇಟ್ ಆನಿರು ಬನ್ನಾಗ ಈ ಬಕ ಬೆಚ್ಚುಂಡು ಬಂದು ರಂಚಾನು ಕಾತ್ಪರೆ ಆಗ್ತದೆ ಎಂದ ಎಂಚ ಪರಿಶೋಕ ಆತನ ಸೂಪರ್ ಆದ ಸೂಪರ್ ಆದನ ಸೂಪರ್ ಹೌದನ ಬಾಯ್ ಸೂಪರ್ ಎಂಗ್ಲದು ಪೀಸ್ ತಿಂದೇನು ಹಾಂ ಭಾರಿ ಸೊಗ ಆಗ್ತದೆ ಹಾಂ ಬಟಾಟೆ ಎಲ್ಲ ಭಾರಿ ಉಂಡಿ ತಿಂದೆ ಹಾಂ ಬಟಾಟೆ ಸೂಪರ್ ಬೇಯ್ದು ಹಾಂ ಬಟ್ ಅವು ಬೇಯಿ ಬಟಾಟೆ ಆಯ್ತಾ ಹಾ. ಅವು ಉಲಾಯಿ ಪೋಪು ಆಯ್ತಾ ಹಾಂ ನಮ್ಮದು ಚೋಲಿ ಕವರ್ ಅದು ಒಣಸ್ಕೊಂಡು ಪುಲ್ಸದು ಮಸಾಲೆ ಒಟ್ಟಿ ಮನ್ಸು ಅನ್ಸಿತ್ತು ತಿನ್ನೋಡು ಅವೊಂಜಿ ಡಿಫ್ರೆನ್ಸ್ ಉಂಟು ಬೇಬಿ ಪೊಟೇಟೊ ಎಸ್ ನಾವು ನಾರ್ಮಲ್ ಪೊಟೇಟೊ ಮಾಡಿ ಒಯ್ಪುಂಡು ಇದು ಒಯ್ಪು ಓಕೆ ಡನ್ ಪಂಡ ಕೇಳದ ಬಟನ್ ಕೂಡ? ಚೋರಿ ಇದೆ ಇಜ್ಜಿ ಅಂಚ ಬಟನ್ ಟೇಸ್ಟ್ ಪೋತಿಜ್ಜಿ ಅಂದ ಅಂದ ಆಂಡ ಏನಕ್ಕೆ ಕ್ಲಬ್ ಬ್ಲಾಗ್ ಎಂಡ್ ಮಾಡ್ದ ಸಬ ಬೇಯನುಂಡು ಅನೌನ್ಸ್ ಮಾಡ್ದ ಅವನಿ ಮುಕ್ಕಾಲ see you in next vlog until then bye bye take care see you good night good morning ಅಬ್ಬಕ್ಕೆ ಹ ಸಬ್ಬಕ್ಕೆ ಅವಿನ್ಯ ಅಲ್ವಿದಾ ಅಲ್ವಿದಾ ನಿಂಗೆ ಅಲ್ವಿದ ಫೋನ್ ಇಲ್ಲ कभी अलविदा ना कहना ಓಕೆ ಬಾಯ್ ಬಾಯ್